ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 5/10/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ್. ಮಧುರ ಜೋಕುಳೆ, ಬಾಬಾ ನಿಕುಲು ಜೋಕುಲೆಗ್ ದುಃಖ ಧಾಮದ ಸನ್ಯಾಸ ಮಲ್ಪೆರೆ ಬೈದಿರು. ಇಂದುವೆ ಬೇಹದ್ದ ಸನ್ಯಾಸವಾದುಂಡು. ಪ್ರಶ್ನೆ: ಸನ್ಯಾಸಿಲ್ನ ಸನ್ಯಾಸುಡು ಬೊಕ್ಕ ನಿಕಲ್ನ ಸನ್ಯಾಸುಡು ಮುಖ್ಯವಾಯಿನ ಅಂತರದಾದ? ಉತ್ತರ: ಆ ಸನ್ಯಾಸಿಲು ಇಲ್ಲು ಮಠನು ಬುಡ್ದು ಕಾಡುಡು ಪೋಪೆರು, ಆಂಡ ನಿಕುಲು ಇಲ್ಲು ಮಠ ಬುಡ್ದು ಕಾಡುಡು ಪೋಪುಜೆರು. ಇಲ್ಲಲಿತ್ತೊಂದೆ ಇಡೀ ಪ್ರಪಂಚ ಮುಳ್ಳುದ ಕಾಡಾದುಂಡು ಪಂದು ತೆರಿಯೊನುವರು. ನಿಕುಲು ಬುದ್ಧಿರ್ದು ಇಡೀ ಪ್ರಪಂಚದ ಸನ್ಯಾಸ ಮಲ್ಪುವರು. ಓಂ ಶಾಂತಿ. ಆತ್ಮೀಯ ಬಾಬಾ ಕುಲ್ದು ಆತ್ಮೀಯ ಜೋಕುಲೆಗ್ ತಿಳುವಳಿಕೆನ್ ಕೊರ್ಪೆರು. ದಯಪಂಡ ಅರ್ಧಕಲ್ಪೊರ್ದು ತಿಳುವಳಿಕೆ ಹೀನಾದುತ್ತರತ್ತೆ. ಐನರ್ದವರ ನಿತ್ಯಲ ತಿಳುವಳಿಕೆ ಕೊರಡಾಪುಂಡು. ಸುರು ಸುರುಕು ಮನುಷ್ಯರಿಗೆ ಶಾಂತಿ ಬೋಡಾಪುಂಡು. ಮೂಲತಃ ಆತ್ಮ ಶಾಂತಿ ಧಾಮಡು ಉಪ್ಪುನಕುಲು ಬಾಬಾ ಸದಾಕಾಲ ಶಾಂತಿದ ಸಾಗರಾದೆ ಉಲ್ಲೇರು. ಇತ್ತೆ ಶಾಂತಿದ ಆಸ್ತಿನ ಪ್ರಾಪ್ತಿ ಮಲ್ತೊಂದುಲ್ಲರು. ಶಾಂತಿ ದೇವ ಪಂದು ಪನ್ಪರತ್ತೆ. ಪಂಡ ಏನನ ಈ ಸೃಷ್ಟಿರ್ದು ತನ್ನ ಇಲ್ಲು ಶಾಂತಿ ಧಾಮಡು ಲೆತೊಂದು ಪೋಲೆ ಅತ್ತಂಡ ಶಾಂತಿದ ಆಸ್ತಿನ ಕೊರ್ಲೆ ಪಂದು ಕೇನೊಂದುಲ್ಲರು. ದೇವತೆಲ್ನ ಎದುರು ಅತ್ತಂಡ ಶಿವಬಾಬನ ಎದುರುಡು ಪೋದು ಶಾಂತಿನ ಕೊರ್ಲೆ ಪಂದು ಕೇನುವರು. ದಯಪಂಡ ಶಿವಬಾಬಾ ಶಾಂತಿದ ಸಾಗರ ಆದುಲ್ಲೇರು. ನಿಗುಲು ಶಿವಬಾಬಾರ್ದು ಇತ್ತೆ ಶಾಂತಿದ ಆಸ್ತಿನ ಪಡೆಯೊಂದುಲ್ಲರು. ಬಾಬನು ನೆನಪು ಮಲ್ತೊಂದು ಮಲ್ತೊಂದು ನಿಗುಲು ಶಾಂತಿ ಧಾಮಡು ಅವಶ್ಯವಾದ ಪೋಡಾಪುಂಡು. ನೆನಪು ಮಲ್ತಿಜಿ ಬಂದಿತ್ತಂಡಲ ಸಹ ಅವಶ್ಯವಾದ ಪೋಪರು. ಪಾಪದ ಪುದೆ ತರತಮಿತ್ತು ಉಪ್ಪುನೇನು ಸಮಾಪ್ತಿ ಮಲ್ತೊಂಡ್ರೆ ನೆನಪು ಮಲ್ಪರು. ಶಾಂತಿ ಬೊಕ್ಕ ಸುಖ ಉರಿ ಬಾಬಾರ್ದು ತಿಕ್ಕೊಂಡು. ದಯಪಂಡ ಆರು ಸುಖ ಬೊಕ್ಕ ಶಾಂತಿದ ಸಾಗರ ಆದುಲ್ಲೇರು. ಸುಖ ಶಾಂತಿಯ ಮುಖ್ಯವಾದುಂಡು. ಶಾಂತಿನ ಮುಕ್ತಿ ಪಂಡುಲಾ ಸಹ ಪನ್ಪೆರು. ಜೀವನ್ ಮುಕ್ತಿ ಬೊಕ್ಕ ಜೀವನ ಬಂಧನಲ ಆದುಂಡು. ಇತ್ತೆ ನಿಕುಲು ಜೀವನ ಬಂಧನೊಡ್ದು ಜೀವನ್ ಮುಕ್ತ ಒಂದು ಉಲ್ಲರು. ಸತ್ಯಯುಗಟ್ಟು ಒವ್ವೆ ಬಂಧನ ಒಪ್ಪುಜಿ. ಸಹಜ ಜೀವನ್ ಮುಕ್ತಿ ಸಹಜ ಗತಿ ಸದ್ಗತಿ ಬಂದು ಗಾಯನ ಮಲ್ಪಡಾಪುಂಡು. ಇತ್ತೆ ಇಂದು ರಡ್ಡೆತ್ತಲ ಅಂತರನು ನಿಕುಲು ಜೋಕುಲು ತೆರಿಯೊಂದರು. ಗತಿ ಬಂದು ಶಾಂತಿ ಧಾಮಗು ಸದ್ಗತಿ ಬಂದು ಸುಖ ಧಾಮಗು ಲೆಪ್ಪಡಾಪುಂಡು. ಸುಖಧಾಮ ಶಾಂತಿಧಾಮ ಬೊಕ್ಕ ಇಂದು ದುಃಖಧಾಮ. ಮುಲ್ಪ ನಿಕುಲು ಕುಳ್ದರು ಬಾಬಾ ತೆರಿಪವೇರು ಜೋಕುಲೆ ಶಾಂತಿಧಾಮನು ನೆನಪು ಮಲ್ಪುಲೆ. ಜೋಕುಲೆಗ್ ತಮ್ಮ ಇಲ್ಲದ ನೆನಪು ಮರೆತು ಪೋತುಂಡು. ಬಾಬಾ ಬತ್ತದ ನೆನಪುನು ಕನಪವೇರು. ನೆನಪುರ್ದು ನಿಕುಲ್ನ ಪಾಪ ಮಾತಲ ಭಸ್ಮ ಆದು ಬಿಡುಪುಂಡು. ಆತ್ಮ ಪವಿತ್ರ ಆದು ಕೂಡ ತನ್ನ ಇಲ್ಲಗ್ ಪೋಪುಂಡು. ಇಂದು ಅಪವಿತ್ರ ಪ್ರಪಂಚವಾದುಂಡು ಪಂದು ನಿಕುಲು ಜೋಕುಲೆಗ್ ಗೊತ್ತುಂಡು. ಮುಲ್ಪ ಒರಿಲ ಪವಿತ್ರ ಮನುಷ್ಯರಿಜ್ಜೆರು. ಪವಿತ್ರ ಪ್ರಪಂಚಗು ಸತ್ಯಯುಗ, ಅಪವಿತ್ರ ಪ್ರಪಂಚಗು ಕಲಿಯುಗ ಪಂದು ಲೆಪ್ಪಡಾಪುಂಡು. ರಾಮರಾಜ್ಯ ಬೊಕ್ಕ ರಾವಣ ರಾಜ್ಯ. ರಾವಣ ರಾಜ್ಯರ್ದು ಅಪವಿತ್ರ ಪ್ರಪಂಚದ ಸ್ಥಾಪನೆ ಆಂಡ್. ಇಂದು ಮಲ್ತದ ಮಲ್ತಿನಂಚಿನ ಗೊಬ್ಬು ಆದುಂಡು. ಬೇಹದ್ದ ಬಾಬಾ ಇಂದೆನು ತೆರಿಪಾವೊಂದುಲ್ಲೇರು. ಅರೆಗ್ ಸತ್ಯ ಪಂದು ಲೆಪ್ಪಡಾಪುಂಡು. ಸತ್ಯವಾಯಿನ ಪಾತೆರನು ನಿಕುಲು ಸಂಗಮಿಗೊಟ್ಟೆ ಕೇನುವರು. ಕುಡ ನಿಕುಲು ಸತ್ಯಯುಗೊಟ್ಟು ಪೋಪರು. ದ್ವಾಪರ ಯುಗೊರ್ದು ಕೂಡ ರಾವಣ ರಾಜ್ಯ ಶುರುವಾಪುಂಡು. ರಾವಣ ಪಂಡ ಅಸುರ. ಅಸುರೇರು ಏಪಲ ಸಹ ಸತ್ಯನು ಪನ್ಪುಜೆರು. ಆಯ್ನೆರ್ದವರ ಸುಳ್ಳು ಮಾಯೆ ಸುಳ್ಳು ಕಾಯ ಪಂದು ಪನೊಡಾಪುಂಡು. ಆತ್ಮಲ್ಲ ಸಹ ಸುಳ್ಳು ಐರ್ದವರ ಶರೀರಲ ಅಸತ್ಯವಾದುಂಡು. ಆತ್ಮೊಡೆ ಸಂಸ್ಕಾರ ಜಿಂಜಿದುಂಡು. 4 ಧಾಮಲು ಉಂಡತ್ತೆ. ಬಂಗಾರು ಬೊಳ್ಳಿ ಪಿತ್ತಾಳೆ ಲೋಹ ಇಂಚಿನ ಮಾತ ಪಾಪ ಬುಡ್ದು ಪೋಪುಂಡು. ಬಾಕಿ ಯೋಗ ಬಲೊಡ್ದು ನಿಕುಲು ಸತ್ಯವಾಯಿನ ಬಂಗಾರ ಪರು. ನಿಕುಲು ಸತ್ಯಯುಗೊಟ್ಟುಪ್ಪುನಗ ಸತ್ಯವಾಯಿನ ಬಂಗಾರ ಆದಿತ್ತರು. ಐರ್ದ ಬೊಕ್ಕ ಬೊಳ್ಳಿದ ಮಿಶ್ರಣ ಆನಗ ಚಂದ್ರವಂಶ ದಕುಲು ಪಂಡು ಲೆಪ್ಪಡಾಪುಂಡು. ಐರ್ದ ಬೊಕ್ಕ ತಾಮ್ರದ ಮಿಶ್ರಣ ಪಂಡ ಚೊಂಬುದ ಮಿಶ್ರಣ. ಐರ್ದ ಬೊಕ್ಕ ಲೋಹ ಮಿಶ್ರಣ ದ್ವಾಪರ ಕಲಿಯುಗೊಟ್ಟು ಸೇರ್ದುಂಡು. ಐರ್ದ ಬೊಕ್ಕ ಯೋಗ ಬಲೊಡ್ದು ನಿಕುಲೆಡ ಒವ್ವೆ ಬೊಳ್ಳಿ ತಾಮ್ರ ಲೋಹದ ತುಕ್ಕು ಅತಂಡ ಮಣ್ಣು ಬುಡ್ದು ಪೋಪುಂಡು. ಸುರುಕು ನಿಕುಲು ಮಾತ ಆತ್ಮಲು ಶಾಂತಿಧಾಮಡು ಉಪ್ಪರು. ಐರ್ದ ಬೊಕ್ಕ ಸುರುಕು ಸತ್ಯಯುಗೊಟ್ಟು ಬರ್ಪರು. ಐಕ್ ಸ್ವರ್ಣಿಮಯುಗ ಬಂದು ಲೆಪ್ಪಡಾಪುಂಡು. ನಿಕುಲು ಸತ್ಯವಾಯಿನ ಬಂಗಾರ ಆದುಲ್ಲರು. ಯೋಗ ಬಲೊಡ್ದು ಮಾತ ಪಾಪ ಬುಡ್ದು ಪೋನಗ ಬಾಕಿ ಚೊಕ್ಕ ಪಂಡ ಅಪರಂಜಿ ಬಂಗಾರ ಮಾತ್ರ ಒರಿಯುಂಡು. ಶಾಂತಿಧಾಮಗು ಸ್ವರ್ಣಿಮಯುಗ ಯುಗ ಪಂದು ಲೆಪ್ಪಡಾಪುಜಿ. ಮುಲ್ಪನೆ ಸ್ವರ್ಣಿಮಯುಗ ಬೊಳ್ಳಿದ ಯುಗ ತಾಮ್ರದ ಯುಗ ಪಂದು ಲೆಪ್ಪಡಾಪುಂಡು. ಶಾಂತಿಧಾಮಡು ಶಾಂತಿ ಇಪ್ಪುಂಡು. ಆತ್ಮ ಏಪ ಶರೀರನು ದೆತೊನುಂಡು ಅಪಗ ಸ್ವರ್ಣಿಮಯುಗ ಪಂದು ಲೆಪ್ಪಡಾಪುಂಡು. ಅಪಗ ಸೃಷ್ಟಿ ಸ್ವರ್ಣಿಮಯುಗವಾದ್ ಬುಡ್ಪುಂಡು. ಸತೋ ಪ್ರಧಾನಾಯಿನ ಐನ್ ತತ್ವೊರ್ದು ಶರೀರ ಮಲ್ತ್ದ್ಂಡ್. ಆತ್ಮ ಸತೋ ಪ್ರಧಾನ ಆನಗ ಶರೀರಲ ಸಹ ಸತೋ ಪ್ರಧಾನ ಆಪುಂಡು. ಐರ್ದ್ ಬೊಕ್ಕ ಕಡೆಟ್ ಬನ್ನಗ ಕರ್ಬದ ಯುಗತ ಶರೀರಲ ತಿಕ್ಕುಂಡು. ದಾಯೆ ಪಂಡ ಆತ್ಮಡು ಪಾಪ ಪತ್ತುದುಂಡು. ಸ್ವರ್ಣಿಮಯುಗ ಬೊಳ್ಳಿದ ಯುಗ ಪಂದ್ ಈ ಸೃಷ್ಟಿಗ್ ಲೆಪ್ಪೊಡಾಪುಂಡು. ಇತ್ತೆ ಜೋಕ್ಲು ಎಂಚಿನ ಮಲ್ಪೊಡು? ಸುರು ಸುರುಕು ಶಾಂತಿಧಾಮಗ್ ಪೋಡು. ಐನೆರ್ದವರ ಬಾಬನ ನೆನಪು ಮಲ್ಪುಂಡು. ಅಪಗನೆ ತಮೋ ಪ್ರಧಾನೆರ್ದ್ ಸತೋ ಪ್ರಧಾನ ಆದ್ ಬುಡ್ಪೆರ್. ಏತ್ ಸಮಯ ಬಾಬಾ ಮುಲ್ಪ ಉಪ್ಪೆರ್ ಆತ್ ಸಮಯ ನಿಕುಲು ಸತೋ ಪ್ರಧಾನ ಪತ್ತುಂಡು. ಬಾಬಾ ಸ್ವರ್ಣಿಮಯುಗಟ್ಟು ಜನ್ಮನು ದೆತೊನುಜೆರ್. ಆತ್ಮಗು ಶರೀರ ತಿಕ್ಕನಗ ಸ್ವರ್ಣಿಮಯುಗತ ಜೀವಾತ್ಮ ಪಂದ್ ಲೆಪ್ಪೊಡಾಪುಂಡು. ಆಂಡ ಸ್ವರ್ಣಿಮಯುಗತ ಆತ್ಮ ಪಂದ್ ಲೆಪ್ಪುಜೆರ್. ಸ್ವರ್ಣಿಮಯುಗತ ಜೀವಾತ್ಮನೆ ಬೊಕ್ಕ ಬೊಳ್ಳಿದ ಯುಗತ ಜೀವಾತ್ಮ ಆಪುಂಡು. ನಿಕುಲು ಮುಲ್ಪ ಕುಲ್ದರಂದಿತ್ತಂಡ ನಿಕುಲಿಗೆ ಶಾಂತಿ ಸುಖ ರಡ್ಡುಲ ಸಹ ಪ್ರಾಪ್ತಿ ಆಪುಂಡು. ಐನೆರ್ದವರ ಎಂಚಿನ ಮಲ್ಪೊಡು? ದುಃಖ ಧಾಮದ ಸನ್ಯಾಸನು ಮಲ್ಪೊಡು. ಇಂದೆಕ್ ಬೇಹದ್ದುದ ಸನ್ಯಾಸ ಪಂದ್ ಲೆಪ್ಪೊಡಾಪುಂಡು. ಆ ಸನ್ಯಾಸಲು ನಾವು ಹದ್ದುದ ಸನ್ಯಾಸ ಇಲ್ಲು ಮಠನು ಬುಡ್ದು ಕಾಡಿಡು ಪೋಪೆರ್. ಅಕುಲಿಗೆ ಇಡೀ ಜಗತ್ತೇ ಕಾಡಾದುಂಡು ಪನ್ಪುನವು ತೆರಿದಿಜಿ. ಇಂದು ಮುಳ್ಳುದ ಕಾಡಾದುಂಡು. ಇಂದು ಮುಳ್ಳುದ ಪ್ರಪಂಚ ಅವು ಪೂತ ಪ್ರಪಂಚ ಆದುಂಡು. ಭಲೆ ಸನ್ಯಾಸಿಲು ಸನ್ಯಾಸನು ಮಲ್ತುದು ಇಂದುವೆ ಮುಳ್ಳುದ ಪ್ರಪಂಚಡು ಕಾಡುಡು ಪೇಂಟೆರ್ದು ದೂರ ದೂರ ಪೋದು ಉಪ್ಪೆರ್. ಅಕುಲು ನಾವು ನಿವೃತ್ತಿ ಮಾರ್ಗವಾದುಂಡು. ನಿಕುಲು ನಾವು ಪ್ರವೃತ್ತಿ ಮಾರ್ಗವಾದುಂಡು. ನಿಕುಲು ಪವಿತ್ರ ಜೋಡಿ ಆದುಲ್ಲರು. ಇತ್ತೆ ಪವಿತ್ರ ಆದುಲ್ಲರು. ಅಕುಲು ನಾವು ಗೃಹಸ್ಥ ಆಶ್ರಮ ಪಂದ್ ಲೆಪ್ಪೊಡಾಪುಂಡು. ಸನ್ಯಾಸಿನಾದ ಸನ್ಯಾಸಿ ಆಂಡಲೋ ಐರ್ದ್ ಬೊಕ್ಕ ಬರ್ಪೆರ್. ಇಸ್ಲಾಮಿ ಬೌದ್ಧರ್ಲ ಸಹ ಆ ಐರ್ದ್ ಬೊಕ್ಕ ಬರ್ಪೆರ್. ಕ್ರಿಶ್ಚಿಯನ್ರೆರ್ದ್ ಒಂತೆ ಸುರುಕು ಬರ್ಪೆರ್. ಈ ವೃಕ್ಷನ್ಲ ಸಹ ನೆನಪು ಮಲ್ಪೊಡು. ಚಿತ್ರನ್ಲ ಸಹ ನೆನಪು ಮಲ್ಪೊಡು. ಬಾಬಾ ಕಲ್ಪ ಕಲ್ಪಲ ಬತ್ತುದು ಕಲ್ಪ ವೃಕ್ಷದ ಜ್ಞಾನನು ಕೊರ್ಪೆರ್. ದಾಯೆ ಪಂಡ ಸ್ವಯಂ ಬೀಜ ರೂಪ ಆದುಲ್ಲೆರ್. ಸತ್ಯ ಚೈತನ್ಯವಾದುಲ್ಲೆರ್. ಐನೆರ್ದವರ ಕಲ್ಪ ಕಲ್ಪಲ ಬತ್ತುದು ಕಲ್ಪ ವೃಕ್ಷದ ಮಾತ ರಹಸ್ಯ ತೆರಿಪವೆರ್. ನಿಕುಲು ಆತ್ಮ ಆಂಡ ನಿಕುಲೆಗ್ ಸುಖದ ಸಾಗರ, ಜ್ಞಾನದ ಸಾಗರ, ಶಾಂತಿದ ಸಾಗರ ಪಂದ್ ಲೆಪ್ಪುಜೆರ್. ಏರು ನಿಕುಲೆನ್ ಇಂಚಿನಾರಾದ್ ಮಲ್ಪೆರೋ ಆ ಒರಿ ಬಾಬನ ಮಹಿಮೆ ಇಂದು ಆದುಂಡು. ಈ ಮಹಿಮೆ ಸದಾಕಾಲಗಾದ್ ಬಾಬನನೇ ಆದುಪ್ಪುಂಡು. ಸದಾಕಾಲ ಆರು ಪವಿತ್ರ ಆದುಪ್ಪೆರು ಬೊಕ್ಕ ನಿರಾಕಾರ ಆದುಲ್ಲೆರ್. ಕೇವಲ ಒಂತೆ ಸಮಯಗಾದ್ ಪಾವನಾದ್ ಮಲ್ಪೆರೆ ಬರ್ಪೆರ್. ಸರ್ವ ವ್ಯಾಪಿದ ಪಾತೆರೆಜ್ಜಿ. ಬಾಬಾ ಸದಾಕಾಲ ಅಲ್ಪನೆ ಉಪ್ಪೆರ್ ಪನ್ಪುನವು ನಿಕುಲೆಗ್ ತೆರಿದುಂಡು. ಭಕ್ತಿ ಮಾರ್ಗಡು ಸದಾಕಾಲ ಅರೇನೆ ನೆನಪು ಮಲ್ಪೆರ್. ಸತ್ಯಯುಗಟ್ಟು ನೆನಪು ಮಲ್ಪುನ ಅವಶ್ಯಕತೆ ಉಪ್ಪುಜಿ. ರಾವಣ ರಾಜ್ಯಡು ನಿಕಲ್ನ ಚೀರಾಟ ಶುರುವಾಪುಂಡು. ಅಕುಲೇ ಬತ್ತುದು ಸುಖ ಶಾಂತಿನ್ ಕೊರ್ಪೆರ್. ಐರ್ದ್ ಬೊಕ್ಕ ಕೂಡ ಅಶಾಂತಿದ ಅಕಲ್ ಅರ್ನ ನೆನಪು ಬರ್ಪುಂಡು. ಬಾಬಾ ತೆರಿಪೆರ್ ಯಾನ್ ಪ್ರತಿ 5000 ವರ್ಷಗೊಂದ್ಸರಿ ಬರ್ಪೆ. ಅರ್ಧಕಲ್ಪ ಸುಖ ಅರ್ಧಕಲ್ಪ ದುಃಖ ಉಪ್ಪುಂಡು. ಅರ್ಧಕಲ್ಪೊಡ್ದು ಬೊಕ್ಕನೆ ರಾವಣ ರಾಜ್ಯ ಶುರುವಾಪುಂಡು. ಇಂದೆಕ್ ಸುರುತ ಕಾರಣವಾದುಂಡು ದೇಹಾಭಿಮಾನ. ಐರ್ದ್ ಬೊಕ್ಕ ಬೇತೆ ಬೇತೆ ವಿಕಾರಗಳು ಬರ್ಪುಂಡು. ಇತ್ತೆ ಬಾಬಾ ನಿಕ್ಲೆನ ಆತ್ಮ ಪಂದ್ ತೆರಿಲೆ ದೇಹಿ ಅಭಿಮಾನಿ ಆಲೆ ಪಂದ್ ತೆರಿಪವೆರ್. ಆತ್ಮನ ಪರಿಚಯ ಆವಡಾಪುಂಡು. ಮನುಷ್ಯರು ಕೇವಲ ಭ್ರುಕುಟಿದ ಮಧ್ಯದ ಆತ್ಮ ಮೆನ್ಕುಂಡು ಪಂದ್ ಪನ್ಪೆರ್. ಆತ್ಮ ಅಕಾಲಮೂರ್ತಿಯಾದುಂಡು. ಆತ್ಮನ ಸಿಂಹಾಸನ ಈ ಶರೀರವಾದುಂಡು ಪನ್ಪುನೇನ್ ಇತ್ತೆ ನಿಕುಲು ತೆರಿಯೊಂದಾರು. ಆತ್ಮ ಭ್ರುಕುಟಿಡ್ ಕುಳ್ದುಪ್ಪುಂಡು. ಅಕಾಲಮೂರ್ತಿದ ಸಿಂಹಾಸನ ಚೈತನ್ಯ ಅಕಾಲ ಸಿಂಹಾಸನವಾದುಂಡು. ಅಮೃತಸರದ ಉಪ್ಪುನಂಚಿನ ಕಣಕರ್ದ್ ಮಲ್ತಿನ ಅತ್ತಂಡ ಮರರ್ದ್ ಮಲ್ತಿನಂಚಿನ ಸಿಂಹಾಸನ ಅಕಾಲ ಸಿಂಹಾಸನ ಅತ್ತು. ಏರು ಮಾತ ಮನುಷ್ಯರುಲ್ಲೆರ್ ಮಾತೆರೆಗ್ಲ ತಮ್ಮ ತಮ್ಮದೇ ಆಯಿನಂಚಿನ ಅಕಾಲ ಸಿಂಹಾಸನ ಉಂಡು ಪಂಡ ಶರೀರ ಉಂಡು ಪಂದ್ ಬಾಬಾ ತೆರಿಪವೆರ್. ಐನೆರ್ದವರ ಏತೊಂಜಿ ಅಕಾಲ ಸಿಂಹಾಸನ ಆದುಂಡು. ಏರು ಮಾತ ಮನುಷ್ಯ ಮಾತ್ರ ಉಲ್ಲೆರ್ ಅಕಾಲ ಆಯಿನ ಆತ್ಮನ ಸಿಂಹಾಸನವಾದುಂಡು. ಆತ್ಮ ಒಂಜಿ ಸಿಂಹಾಸನ ಬುಡ್ದು ತಕ್ಷಣ ಕುಡೊಂಜೆನೆ ದೆತೊನುಂಡು. ಸುರುಕು ಎಲ್ಯ ಸಿಂಹಾಸನ ಉಪ್ಪುಂಡು. ಐರ್ದ್ ಬೊಕ್ಕ ಮಲ್ಲ ಒಂದು ಪೋಪುಂಡು. ಈ ಶರೀರ ರೂಪಿ ಸಿಂಹಾಸನ ಎಲ್ಯವು ಮಲ್ಲವು ಆಪುಂಡು. ಸಿಕ್ಕೆರ್ ಒಯ್ನ್ ಅಕಾಲ ಸಿಂಹಾಸನ ಪಂದ್ ಪನ್ಪೆರ್. ಅವು ಎಲ್ಯವು ಮಲ್ಲವು ಆಪುಜಿ. ಮಾತ ಮನುಷ್ಯರ್ನ ಅಕಾಲ ಸಿಂಹಾಸನ ಈ ಭ್ರುಕುಟಿಯಾದುಂಡು ಪನ್ಪುನವು ಏರೆಗ್ಲ ತೆರಿದಿಜಿ. ಆತ್ಮ ಅಕಾಲವಾದುಂಡು. ಅವು ಏಪಲ ಸಹ ವಿನಾಶ ಆದುಪ್ಪುಜಿ. ಆತ್ಮಗು ಭಿನ್ನ ಭಿನ್ನವಾಯಿನ ಸಿಂಹಾಸನ ತಿಕ್ಕುಂಡು. ಸತ್ಯಯುಗಟ್ಟು ನಿಕುಲಿಗೆ ಮಲ್ಲ ಫಸ್ಟ್ ಕ್ಲಾಸ್ ಸಿಂಹಾಸನ ತಿಕ್ಕುಂಡು. ಐಕ್ ಸ್ವರ್ಣಿಮಯುಗತ ಸಿಂಹಾಸನ ಪಂದ್ ಲೆಪ್ಪೊಡಾಪುಂಡು. ಐರ್ದ್ ಬೊಕ್ಕ ಆತ್ಮಗು ಬೊಳ್ಳಿ ತಾಮ್ರ ಕರ್ಬದ ಸಿಂಹಾಸನ ತಿಕ್ಕುಂಡು. ಕೂಡ ಸ್ವರ್ಣಿಮಯುಗಟ್ಟು ಸಿಂಹಾಸನ ಬೋಡು ಪಂದುಂಡ ಅವಶ್ಯವಾದ ಪಾವನ ಆವಡಾಪುಂಡು. ಐನೆರ್ದವರ ಬಾಬಾ ಏನನ್ ಒರಿಯನ ನೆನಪು ಮಲ್ತಿನಿ ಆಂಡ ನಿಕಲ್ನ ಪಾಪ ಮಾತ ಬುಡ್ದು ಪೋಪುಂಡು ಪಂದ್ ತೆರಿಪವೆರ್. ಐರ್ದ್ ಬೊಕ್ಕ ನಿಕುಲೆಗ್ ಇಂಚಿನ ಸಿಂಹಾಸನ ಪಂಡ ದೈವಿ ಸಿಂಹಾಸನ ತಿಕ್ಕುಂಡು. ಇತ್ತೆ ಬ್ರಾಹ್ಮಣ ಕುಲದ ಸಿಂಹಾಸನ ಉಂಡು. ಪುರುಷೋತ್ತಮ ಸಂಗಮಯುಗತ ಸಿಂಹಾಸನ ಐರ್ದ್ ಬೊಕ್ಕ ಆತ್ಮಗು ದೇವತಾ ಸಿಂಹಾಸನ ತಿಕ್ಕುಂಡು. ಈ ಪಾತೆರಲು ಪ್ರಪಂಚದ ಮನುಷ್ಯರಿಗೆ ತೆರೆದಿಜಿ. ದೇಹಾಭಿಮಾನೋಡು ಬತ್ತಿನ ಬೊಕ್ಕ ಒರಿಯಗೊರಿ ದುಃಖನು ಕೊರೊಂದು ಉಪ್ಪೇರು. ಆಯ್ನೆರ್ದವರ ಇಂದೇನು ದುಃಖ ಧಾಮ ಪಂದು ಲೆಪ್ಪೊಡಾಪುಂಡು. ಬಾಬಾ ತೆರಿಪೆಯರು ನಿಕುಲ ಮೂಲತಃ ನಿವಾಸ ಸ್ಥಾನ ಶಾಂತಿಧಾಮ ಆದುಂಡು. ಇತ್ತೆ ನಿಕುಲು ಆ ಶಾಂತಿಧಾಮನು ನೆನಪು ಮಲ್ಪುಲೆ ಬಂದು ಸುಖಧಾಮನು ನೆನಪು ಮಲ್ಪುಲೆ. ಇಂದೇನು ಮರತೊಂದು ಪೋದು ಮರತೊಂದು ಪೋದು ಇಂದೆಟು ವೈರಾಗ್ಯ ಉಂಡು ಪಂಡ ಇಂದೇನು ಮರತೊಂದು ಪೋಲೆ ಇಂದೆಟು ವೈರಾಗ್ಯ ಉಂಡು. ಸನ್ಯಾಸಿಲ್ನ ರೀತಿ ಇಲ್ಲು ಮಠನು ಬುಡೋಡು ಪಂಡತ್ತು ಮುಲ್ಪ ಒಂಜಿ ಕಡೆ ಎಡ್ಡೆ ಉಂಡು ಬೊಕ್ಕೊಂಜಿ ಕಡೆ ಹಾಲುಂಡು. ಅಕುಲು ಹಠಯೋಗ ಎಡ್ಡೆ ಎಡ್ಡೆಲ ಉಂಡು ಹಾಲ್ಲ ಸಹ ಉಂಡು. ಪಂಡ ದೇವತೆಲು ಏಪ ವಾಮ ಮಾರ್ಗಡು ಪೋಪೆರೋ ಆಪಗ ಭಾರತನ ರಕ್ಷಣೆ ಮಲ್ಪೆರೆ ಪವಿತ್ರ ಮಸ್ತ್ ಅವಶ್ಯತೆ ಉಂಡು. ಐಟ್ಲ ಸಹ ಸನ್ಯಾಸಿಲು ಸಹಯೋಗವನ್ನು ಕೊರ್ಪೆರು. ಭಾರತನೆ ಅವಿನಾಶಿ ಖಂಡವಾದುಂಡು. ಬಾಬಾ ಮುಲ್ಪನೆ ಬರೋಡಾಪುಂಡು. ಒಲ್ಪ ಬೇಹದ್ದದ ಬಾಬಾ ಬರ್ಪೆರು ಅವು ಮಾತೆರ್ದಲ ಮಲ್ಲ ತೀರ್ಥಸ್ಥಾನವಾಡತ್ತೆ. ಸರ್ವೇರ್ನ ಸದ್ಗತಿನ ಬಾಬನೆ ಬತ್ತದು ಕೊರ್ಪೆರು. ಆಯ್ನೆರ್ದವರ ಭಾರತನೆ ಶ್ರೇಷ್ಠ ಅತಿ ಶ್ರೇಷ್ಠ ದೇಶವಾದುಂಡು. ಮೂಲ ಪಾತೆರಲ್ಲ ಬಾಬಾ ತೆರಿಪೆರು. ಜೋಕುಲೆ ನೆನಪುದ ಯಾತ್ರೆನು ಉಪ್ಪುಲೆ. ಗೀತೆಡು ಮನ್ಮನಾಭ ಪನ್ಪುನ ಅಕ್ಷರ ಉಂಡು. ಅಂಡ ಬಾಬಾ ಒವ್ವೆ ಸಂಸ್ಕೃತಡು ತೆರಿಪೋಜೆರು. ಬಾಬಾ ಮನ್ಮನಾಭವದ ಅರ್ಥವನ್ನು ತೆರಿಪದು ಕೊರ್ಪೆರು. ದೇಹದ ಮಾತ ಧರ್ಮನು ಬುಡ್ದು ನಿಕ್ಲೆನ ಆತ್ಮ ಪಂದು ನಿಶ್ಚಯ ಮಲ್ತೊಲ್ಲೆ. ಆತ್ಮ ಅವಿನಾಶಿಯಾದುಂಡವು ಏಪಲ ಎಲ್ಯವು ಮಲ್ಲವಾಪುಜೆ. ಐಟ ಅನಾದಿ ಅವಿನಾಶಿ ಪಾತ್ರ ಜಿಂಜಿದುಂಡು. ಈ ನಾಟಕ ಮಲ್ತದನು ಕಡೇಟು ಬರ್ಪುನಂಚಿನ ಆತ್ಮಲ್ನವು ಮಸ್ತ್ ಒಂತೆ ಪಾತ್ರ ಉಪ್ಪುಂಡು. ಒರಿನ ಮಾತ ಸಮಯ ಶಾಂತಿಧಾಮಡು ಉಪ್ಪುವೆರು. ಸುರ್ಗುಡು ಬರ್ರೆ ಸಾಧ್ಯ ಇಜ್ಜಿ. ಕಡೇಟು ಬರ್ಪುನಂಚಿನಕುಲು ಅಲ್ಪನೆ ಒಂತೆ ಸುಖ ಅಲ್ಪನೆ ಒಂತೆ ದುಃಖನು ತೂಪೆರು. ಎಂಚ ದೀಪಾವಳಿಡು ದೀಪದ ಹುಳ ಪಂಡ ಪುರಿಕುಳು ಏತೊಂಜಿ ಪುಟ್ಟುಂಡು. ಬೊಲ್ಪುಗು ಲಕ್ಕದು ತೂನಗ ಮಾತಲ ಸೈತದ ಬುಡ್ದೊಪ್ಪುಂಡು. ಅಂಚಿನೆ ಕಡೇಟು ಬರ್ಪುನಂಚಿನ ಮನುಷ್ಯರನ ಪಾತ್ರ ಇಂಚ ಉಪ್ಪುಂಡು. ಐಕೆ ಎಂಚಿನ ಬೆಲೆ ಉಪ್ಪುಂಡು. ಪ್ರಾಣಿಲ್ನ ರೀತಿ ಇಪ್ಪುಂಡು. ಸೃಷ್ಟಿ ಚಕ್ರ ಎಂಚ ತಿರುಗುನು ಪನ್ಪುನೇನು ಬಾಬಾ ತೆರಿಪೆರು. ಮನುಷ್ಯ ಸೃಷ್ಟಿ ರೂಪಿ ವೃಕ್ಷ ಎಲ್ಲಿರ್ದು ಮಲ್ಲವು ಎಂಚ ಆಪುಂಡು. ಸತ್ಯಯುಗೊಟ್ಟು ಏತ್ ಕಡಿಮೆ ಮನುಷ್ಯರು ಉಪ್ಪೆರು. ಕಲಿಯುಗೊಟ್ಟು ಏತ್ ವೃದ್ಧಿನೂ ಪಡೆಪೆರು. ವೃಕ್ಷ ವಿಸ್ತಾರವಾದುಂಡು. ಮುಖ್ಯವಾಯಿನ ಪಾತ್ರನು ಬಾಬಾ ತೆರಿಪದೆರು. ಗೃಹಸ್ಥ ವ್ಯವಹಾರ ಇತ್ತದ ಏನನ್ನು ನೆನಪು ಮಲ್ಪುಲೆ ಪನ್ಪುನ ಮುಖ್ಯ ಪಾತ್ರನು ಬಾಬಾ ತೆರಿಪದೆರು. ಎನ್ಮ ಗಂಟೆ ನೆನಪುಡುಪುನ ಅಭ್ಯಾಸ ಮಲ್ಪುಲೆ. ನೆನಪುನು ಮಲ್ತೊಂದು ಮಲ್ತೊಂದು ಕಡೆಟು ಪವಿತ್ರ ಆದ್ ಬಾಬನ ಕೈ ತಲುಪಿದ ಪೋಪರ್ ಪಂದಿತ್ತಿನ ಸ್ಕಾಲರ್ಶಿಪ್ ತಿಕ್ಕುಂಡು. ಒಂಜಿ ವೇಳೆ ಪಾಪ ಅಂಚೆನೆ ಒರಿದು ಬುಡ್ಡ ಜನ್ಮನು ದೆತೊನೊಡಾಪುಂಡು. ಶಿಕ್ಷೆನು ಭೋಗಿಸವಡಾಪುಂಡು. ಅತ್ತಂದೆ ಪದವಿಲ ಸಹ ಕಡಿಮೆ ಆಪುಂಡು. ಲೆಕ್ಕಾಚಾರನು ಮಾತೆರ್ಲ ಸಮಾಪ್ತಿ ಮಲ್ಪೊಡಾಪುಂಡು. ಏರು ಮಾತ ಮನುಷ್ಯ ಮಾತ್ರೆರುಲ್ಲೆರು ಇಡೆ ಮುಟ್ಟಗಲ ಸಹ ಜನ್ಮನು ದೆತೊನೊಂದುಪ್ಪೆರು. ಈ ಸಮಯಡು ತೂನಗ ಭಾರತವಾಸಿಲೆರ್ದಲ ಕ್ರಿಶ್ಚಿಯನ್ನರ ಸಂಖ್ಯೆ ಜಾಸ್ತಿ ಉಂಡು. ಅತ್ತಂದೆ ಅಕಲು ಬುದ್ಧಿವಂತೆರ್ಲ ಸಹ ಉಲ್ಲೆರು. ಭಾರತವಾಸಿಲು 100% ಬುದ್ಧಿವಂತ ಆದುಲ್ಲೆರು. ಇತ್ತೆ ಬುದ್ಧಿಹೀನ ಆದು ಬುಡ್ತೇರು. ಮೊಕಲೆ 100% ಸುಖನು ಪಡೆಪೆರು ಕೂಡ 100% ದುಃಖನು ಸಹ ಮುಲ್ಪನೆ ಪಡೆಪೆರು. ಕ್ರಿಶ್ಚಿಯನ್ನರು ಕಡೆಟು ಬರ್ಪೆರು. ಕ್ರಿಶ್ಚಿಯನ್ನರ್ನ ರಾಜಧಾನಿ ಕೃಷ್ಣನ ರಾಜಧಾನಿ ಪರಸ್ಪರ ಸಂಬಂಧ ಉಂಡು. ಕ್ರಿಶ್ಚಿಯನ್ನರ ರಾಜ್ಯನು ದೆತೊನುವೆರು ಕೂಡ ಅವೇ ಕ್ರಿಶ್ಚಿಯನ್ನರದ್ದು ರಾಜ್ಯ ಕೂಡ ತಿಕ್ಕೊಂಡು. ಈ ಸಮಯಡು ಕ್ರಿಶ್ಚಿಯನ್ನರ್ನ ಪ್ರಭಾವ ಉಂಡು. ಅಕ್ಲೆಗ್ ಭಾರತವ್ರದ್ದೇ ಸಹಾಯ ತಿಕ್ಕೊಂಡು. ಇತ್ತೆ ಭಾರತ ಬಡವರದು ಸೈತೊಂದುಂಡು. ಐಕ್ ಅಕಲ್ನ ವತಿರ್ದು ಸೇವೆ ನಡತೊಂದು ಉಂಡು. ಮುಲ್ಪೊರ್ದು ಮಸ್ತ್ ಸಂಪತ್ತು ಮಸ್ತ್ ವಜ್ರ ರತ್ನ ಇಂಚಿನೆನ್ ದೆತೊಂದು ಪೋತೆರು. ಮಸ್ತ್ ಕಾಸು ದಕಲಾದುಲ್ಲೆರು ಕೂಡ ಆ ಕಾಸನ್ನು ಪಿರ ತಿರುಗದು ಕೊರೊಂದುಲ್ಲೆರು. ಕೂಡ ಅಕಲೆಗ್ ತಿಕ್ಕುನನೇ ಹೆಜ್ಜೆ. ಇತ್ತೆ ನಿಕುಲು ಜೋಕುಲೆನ್ ಏರ್ಲ ಗುರುತು ಮಲ್ಪುಜೆರು. ಒಂಜಿ ವೇಳೆ ಗುರುತು ಮಲ್ತಿನಿ ಆಂಡ ಬತ್ತದ ಸಲಹೆ ದೆತೊನೊಂದುಲ್ಪೆರು. ನಿಕುಲು ಈಶ್ವರ್ಯ ಸಂಪ್ರದಾಯದಕುಲು ಈಶ್ವರ್ಯ ಸಲಹೆದಕ ನಡತೊಂದುಲ್ಲರು. ನಿಕುಲೇ ಕೂಡ ದೈವಿ ಸಂಪ್ರದಾಯದಕುಲಾದುಲ್ಲರು. ಕೂಡ ಕ್ಷತ್ರಿಯ ವೈಶ್ಯ ಶೂದ್ರ ಸಂಪ್ರದಾಯದಕುಲಾಪರು. ಇತ್ತೆ ಎಂಕುಲೆ ಬ್ರಾಹ್ಮಣರು ಎಂಕುಲೆ ದೇವತೆ ಎಂಕುಲೆ ಕ್ಷತ್ರಿಯರು ಎಂಕುಲೆ ಅವು ಪನ್ಪುನತ್ತ ಅರ್ಥ ಏತು ಎಡ್ಡೆಯಾದುಂಡು. ಇಂದು ಬಾಜೋಲಿದ ಗೊಬ್ಬು ಆದುಂಡು. ಇಂದಿನ ತೆರಿಯುನವು ಮಸ್ತ್ ಸಹಜವಾದುಂಡು. ಅಂಡ ಮಾಯೆ ಮರಪದು ಬುಡುಪುಂಡು. ಕೂಡ ದೈವಿ ಗುಣಕುಲೆರ್ದು ಅಸುರಿ ಗುಣಕುಲೆಡು ಲೆತೊಂದು ಬರ್ಪುಂಡು. ಅಪವಿತ್ರ ಆದುಪ್ಪುನವು ಅಸುರಿ ಗುಣತ್ತೆ ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದ ತಿರುಗದ ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ವಿದ್ಯಾರ್ಥಿ ವೇತನವನ್ನು ದೆತೊಂಡ ಗೃಹಸ್ಥ ವ್ಯವಹಾರ ತಂದು ಕಡೆಪಕ್ಷ ಎನ್ಮ ಗಂಟೆ ಅಂಡಲ ಬಾಬನು ನೆನಪು ಮಲ್ಪೊಡು. ನೆನಪುದ ಅಭ್ಯಾಸವರ್ದೆ ಪಾಪ ತುಂಡಾಪುಂಡು. ಬೊಕ್ಕ ಸ್ವರ್ಣಿಮಿಗೊತ್ತ ಸಿಂಹಾಸನ ತಿಕ್ಕೊಂಡು. ರಡ್ಡು ಈ ದುಃಖಧಾಮರ್ದು ಬೇಹದ್ದದ ವೈರಾಗ್ಯಾಲೆ ತನ್ನ ಮೂಲ ನಿವಾಸ ಸ್ಥಾನ ಶಾಂತಿಧಾಮ ಬೊಕ್ಕ ಸುಖಧಾಮನು ನೆನಪು ಮಲ್ಪೊಡು. ದೇಹಾಭಿಮಾನೋಡು ಬತ್ತದು ಏರೆಗಲ ದುಃಖನು ಕೊರ್ರಬಲ್ಲಿ. ವರದಾನ ಕರ್ಮದ ಲೆಕ್ಕಾಚಾರವನ್ನು ತೆರೆಯೊಂದು ತಮ್ಮ ಅಚಲ ಸ್ಥಿತಿ ಮಲ್ತೊನ್ನಂಚಿನ ಸಹಜ ಯೋಗಿ ಭವ. ನಡತೊಂದು ನಡತೊಂದು ಒಂಜಿ ವೇಳೆ ಒವ್ವೆ ಲೆಕ್ಕಾಚಾರ ಎದುರುಗು ಬತ್ತುಂಡ ಐಟ್ ಮನಸ್ಸುನು ಅಲ್ ಗದ್ದೆರೆ ಬುಡ್ರೆ ಬಲ್ಲಿ. ಸ್ಥಿತಿನ್ ಮಿತ್ತ್ ತಿರ್ತ್ ಮಲ್ತೊನೊಡ್ಚಿ. ಒಂಜಿ ವೇಳೆ ಅವು ಬತ್ತುಂಡ ಐನ್ ಗುರುತು ಮಲ್ತುದು ದೂರೊರ್ದೆ ಸಮಾಪ್ತಿ ಮಲ್ತ್ ಬುಡ್ಲೆ. ಇತ್ತೆ ಯೋಧ ಆವೊರ್ಚಿ ಸರ್ವ ಶಕ್ತಿವಂತ ಬಾಬಾ ಜೊತೆ ಇಪ್ಪುನಗ ಮಾಯೆ ಗದ್ದೆ ಸಾಧ್ಯ ಇಜ್ಜಿ. ಕೇವಲ ನಿಶ್ಚಯದ ಅಡಿಪಾಯನು ಕಾರ್ಯರೂಪೊಡು ಕನ್ಲೆ ಬೊಕ್ಕ ಸಮಯದ ಉಪಯೋಗ ಮಲ್ಪುಲೆ ಅಪಗ ಸಹಜ ಯೋಗಿ ಆದ್ ಬುಡ್ಪರ್. ಇತ್ತೆ ನಿರಂತರ ಯೋಗಿಯಾಲೆ ಲಡಾಯಿ ಮಲ್ಪುನಂಚಿನ ಯೋಧ ಅತ್ತ್. ಸ್ಲೋಗನ್, ಡಬಲ್ ಲೈಟ್ ಆದುಪ್ಪೊಡು ಪಂದಿತ್ತುಂಡ ತಮ್ಮ ಸರ್ವ ಜವಾಬ್ದಾರಿದ ಪುದೆನ್ ಬಾಬಾಗ್ ಒಪ್ಪಿಸದ್ ಬುಡ್ಲೆ. ಅಚ್ಚಾ, ಓಂ ಶಾಂತಿ.